₹49 ನಾ ಫೇಸ್ ಮಾಸ್ಕ್ ಕೊಡ್ತೇನೆ. ಆ ₹49 ದೆತ್ತೊಂದು ಪಾರ್ದು 1,000 ಖರ್ಚಾಂಡು ಸ್ಕಿನ್ ಕೇರ್ ತೂಲೆಂಬಲ್ಲ ಉಪ್ಪಾದ್ರೆ ತೂಲೆ ಲೂಟಿ ಇದು ಎನ್ನ ಎಕ್ಸಸೈಸ್ ಮನ್ಪುನ ಐನು ಬತ್ತದು ಅಲ್ಲಿಗೆ ಮನ್ಪೊಡಿಗೆ ಎನ್ನದದ್ದು ಎನ್ನ ಪೂ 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 ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ನಮಸ್ತೆ. ಇನ್ನು ಡೈಲಿ ಲೈಫ್ ವ್ಲಾಗ್ ಮಂತಂದ್ರೆ ಬೊಲ್ಪೊಲ್ಪಿಗೆ ಸುಮಾರು 7 ಗಂಟೆಗೆ ಎನ್ನೀತ ವ್ಲಾಗ್ ಮಂತದಿಜ್ಜಂಡು ದಯಪರ್ನಾಗೆ ನಮ್ಮ ಮೋನೆ ಮೂಜಿ ಕಾಲ್ ದಿನ ಉಂಡು ದಯಪರ್ನಾಗ ಮೋನೆಗೆ ಒಂಜಿ ವಿಟಮಿನ್ ಸಿ ದ ಫೇಸ್ ಮಾಸ್ಕ್ ಪಾರ್ದಿತ್ತೆ. ಅವು ಎಂಕ ಅಲರ್ಜಿ ಆಯ್ನಿ. ಸೊ ಅಂಚ ಫೇಸ್ ಫುಲ್ ದಪ್ಪ ದಪ್ಪ ಆದಿತ್ತಂಡು ಅಂಚ ಅದು ಬ್ಲಾಗ್ ಮಲ್ತೊಂದಿಜ್ಜಾನೆ ಬೊಕ್ಕ ಆಯ್ತು ದಾಯಗ ಅಂಚ ಆಯ್ನಿ ಪೂರ ಪನ್ಪೆನಿಗ್ಲೆಗ್ ಆಯ್ತು ಮೇರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಸಿದೆ మన ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ. ಫೇಸ್ಬುಕ್ ತೋರಿತ್ತು ನಾ ಫಾಲೋ ಮಾಡ್ಕೊಂಡು ಮರಪಚ್ಚಿನ ಪನದ ಇಲ್ಲದ ಒಂದು ಬಲ್ಲೇನಿದೆ ವ್ಲಾಗ್ ಶುರು ಮಾಡ್ಪುಗ. ಮುರಾಯನ ಏನ ಗೊತ್ತುಂಡೆ ಯಾರು ಫೇಸ್ ಮಾಸ್ಕ್ ಪಾಡ್ದಿನಿ ಪಂಡ ಇಂಚ ಗೊತ್ತುಂಡೆ ನಮ್ಮ ಟಿಶ್ಯೂ ಟೈಪ್ ಉಡುಪುಂತಲೆ ಫೇಸ್ ಮಾಸ್ಕ್ ಆ ಟೈಪ್ ಪಾಡ್ದಿನಿ ವಿಟಮಿನ್ ಸಿ ಬಂದು ತೆತ್ತೊಂದಿನಿ ಇದಲ್ಲ ಮುಲ್ಪತ್ತೆ ಮಾಲ್ ತೆತ್ತೊಂದಿನಿ. ಸೊ ಎಡ್ಡೆ ಪುನೆಂತೆ ಪಾಡ್ದು ಆನಿಗೆ ದಾಲ ಹತ್ತಜಿ ಮನದನಿಗ್ಲ ದಾಲ ಹತ್ತಜಿ 5 ಮನದನಿ ಮೋಣೆ ಫುಲ್ ಬಾತ್ರಿ ಇತ್ತಂಡು ಪಂಡ ಕೆಂಪಾದು ದಪ್ಪ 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 ಈ ಮಸ್ತ್ ಸ್ಕಿನ್ ದಾಂದು ಉಪ್ಪುಣುತುಲೆ ಮಸ್ತ್ ಏಜಾನಾಗ ದಪ್ಪ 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 ಆಪುಂತುಲೆ ಅಂಚ ಆದಿತ್ತುಂಡು ಏನ್ ಕಂಡ ನೋಡಿ ನಮ್ಮ ಮೋನೆ ದಾನೆ ಬಾತದನೆ ಈ ಕಂಬಳ ಪುರಿ ತುಚ್ಚುನದೆ ಆ ಟೈಮ್ ಎಂಚ ಬಾತಪ್ಪು ನಂಜಿನ ಬಾತದ ಇತ್ತುಂಡು ಅಂಚ ತೂನಾಗ ಒಕ್ಕ ಕಮ್ಮಿ ಅವು ಎಂತ ಪಾರದನ್ನೆ ಪುರ ಪೂಜೆರು ಕಮ್ಮಿ ಅಪ್ಪನ ತೋಜಿ ಒಕ್ಕ ಸ್ಕಿನ್ ಡಾಕ್ಟರ್ ಅಡೆ ಹೋದು ಅರ್ಬಂಡೆ ಅಲರ್ಜಿ ಆತನ ನಾನು ಅಂಚಿನ ಪುರ ಪಾಡೊಚ್ಚಿ ಏನ್ ಕೊರಪ ಐನೆ ಪಾಡ್ಲೆ ಬಂದು ಸನ್ಸ್ಕ್ರೀನ್ ಅವ್ನು ಪುರ ಮಸ್ತ್ ಕೊಡ್ತೇರು. ₹49 ನಾ ಫೇಸ್ ಮಾಸ್ಕ್ ಕೊಡ್ತೇನೆ. ಆ ₹49 ದೆತ್ತೊಂದು ಪಾರ್ದು 1,000 ಖರ್ಚಾಂಡು ಸ್ಕಿನ್ ಕೇರ್. ಸೊ ಇತ್ತೊಂಚೂರು ಕಮ್ಮಿ ಉಂಡು ರೆಡ್ಡಿಶ್ ಪೋತುಂಡು ದಪ್ಪ ಆಯ್ನ ಪೋತುಂಡು. ಸೊ ಏನ್ ಪ್ರತಿ ಸಲ ಪನ್ಪೆ ಎಂಕಲ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಟು ಅಮ್ಮನೆ ಮನ್ಪುನಚಿನ ಒಂದು ಹೇರ್ ಫಾಲ್ಗ್ ಲಾಂಗ್ ಹೇರ್ಗ್ ಬೊಕ್ಕ ಥಿಕ್ ಹೇರ್ಗ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು. ನಿಕ್ಲೆಗ್ಲ ಬೋರ್ಡು ನಿಟ್ಟನ ವಾಟ್ಸಪ್ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ ಹಾಯ್ ಮೆಸೇಜ್ ಮಾಡಿ ನಿಕ್ಕೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ರಿವ್ಯೂಸ್ ಬೋರ್ಡು ನಿತ್ತಂಡ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು. ಸೊ ಆಯ್ತು ರಿವ್ಯೂಸ್ ಚೆಕ್ ಮಾಡ್ಕೊಳ್ಳಿ. ಎಸ್ ನಾನು ತೂಕ ಯಾವ್ದು ಮಾತು ಆಪುಂಡು ಅಚ್ಚನೆಟ್ಟೆ ಗೊಬ್ಬೊಂದಿಲ್ಲ ಅಲ್ಲ ಚೂರು ವಿಡಿಯೋ ಮನ್ಪೆ ಈಗ ನನಂಚು ಪನ್ಯಾರ ಎತ್ತಂಡು ನಮ್ಮ ಎಗ್ಗಿಳ್ಳತೆ ಅಪ್ಪು ಗುರುಪ್ರಸಾದ್. ಸೊ ಆಯೇ ಮಾಲೆ ಪಾರ್ದಿತ್ತೆ ಮಲೆಗೆ ಪೂದು ಬರ್ತದೆ ಆಲ್ರೆಡಿ. ಸೊ ಎನ್ನೇನು ದಾಯ ಪನ್ನಾಗ ಆಯ ಒಂಚಿ ಲಾಸ್ಟ್ ಟೈಮು ಮಾಲೆ ಪಾರ್ದಿತ್ತೆ ಎನ್ನ ಮದಿಮಾಯಿನ ಸುರುಕು. ಸೊ ಆ ಟೈಮಡು ಆಗ ಪಣ್ಣೆಂಜ ಗೊತ್ತುಂಡೆ ಒಂಜಿ ಸರ್ಜರಿ ಇಲ್ಲಿಯ ಸರ್ಜರಿ ಮಾತ ಆರಾಗಿತ್ತಾನೆ ಅಂಚಾಗ ಇನ್ಫೆಕ್ಷನ್ ಆಂಡ್ ಅಂಚ ಇನ್ಫೆಕ್ಷನ್ ಆಗಿ ಬೊಕ್ಕ ಮಾಲೆ ಪಾರ್ದಿಪ್ಪುನ ಪಂಡಾಗ ಚೌಳಿ ಮೀ ಓಡತ್ತೆ. ಸೊ ಇನ್ಫೆಕ್ಷನ್ ಆನ್ ಪಂಡದು ಇಂಕಲೈನ ಸರ್ಜರಿ ಪುರ ಮನ್ಪಾಯ ಮಾಲೆ ದೆಪ್ಪೊಡಾಂಡು ಆ ಟೈಮ್ ಪಂಡ ಮಸ್ತ್ ಜೋರಾದಿತ್ತಂಡು ಅಪ್ಪಾಗ ಕೆಲವುದ ರೀತಿ ಪಂಡ್ರಸ್ರು ಮನ್ಪೇರು ಕೆಲವೇರು ಪಂಡ ಇಕ್ಲ ಊರ್ದಾಗ್ಲೆ ಕೆಲವು ಜನ ಅದನ್ನ ದೋಷೆ ಪೋಡು ಒಂಚಿ ಇಂಚ ಕೆಲವುದು ಮತ್ತು ರೂಮರ್ಸ್ ಸ್ಟಾರ್ಟ್ ಮಲ್ತೇರು ಆಯ್ನ ಮಲಕ್ಕೆ ಪೋಯಾರೆತ್ತು ಇಂಚ ಬಂದು. ಸೊ ಐಕ್ಯ ನೀನಿ ಪಾಲೊಂದಿಲ್ಲ ಪೋದು ಬತ್ತೆ ಸೇಫ್ ಆದು. ಸೊ ಆಯ್ತ ಪ್ರಸಾದ ಮತ್ತ ಬೈದಂಡು. ಸೊ ಆಯ್ತ ವಿಡಿಯೋ ಮಲ್ತು ಪಾಡದೆ ನಾನು. ಸೊ ಈಗ ದಾದಂಡಲ ಒಂಜಿ ಹೆಲ್ತ್ ಪ್ರಾಬ್ಲಮ್ ಉಂಡು ಪಂಡದು ಉಂಡತೆ ಐನು ಇತ್ತಿನ ಪುರ ಕತೆ ಕಟ್ಟದ ಪುರ ಪನ್ಪನ ತಪ್ಪುಂಡು ಪನ್ಪಯಾನೆ ಆಗ ಪಂದಿತ್ತೆ ಆ ಮಾಲೆ ಪಾಡಿನ ಟೈಮ್ ಉಂಡು ಎಂಚ ಎಪ್ಪೋಡು ಪಂದು ಗೊತ್ತಿಪ್ಪೋಡು. ಬಟ್ ಆ ಜನ ಪಂಡಿಂಚ ಗೊತ್ತು ಇಕ್ಕ ಮಾಲೆ ಪಾಡ್ರೆ ಎತ್ತುಜಿ ಅಂಚ ಪುರ ಮಾಲೆ ಪಾಡಿನ ಟೈಮ್ ಅಂಚ ಪುರ ಪನ್ಪುನ ತಪ್ಪು ದಯಪಂಡ ಏನು ಅವು ಪಾಡ್ನಕ್ಲೆಗೆ ಗೊತ್ತಾಯ್ತ ವಿಷಯ. ಸೊ ಅವು ಮಸ್ತ್ ಬೇಜಾರಾದಿತ್ತಂಡು ಫೈನಲಿ ಈ ವರ್ಷ ಹೋದು ಬತ್ತೆ ಸೇಫ್ ಆದು. ಸೊ ಅಂಚ ಖುಷಿ ಅಂಡು ಐನಿಕ್ಲೆಡ ಶೇರ್ ಮಲ್ಪುಗ ಪಂದಾಳ ಅಂಚ ಪಂಡ ತೂಲೆಂಬಲ್ಲ ಉಪ್ಪಾದ್ರೆ ತೂಲೆ ಲೂಟಿ ಇದು ಎನ್ನ ಎಕ್ಸಸೈಸ್ ಮನ್ಪುನ ಐನು ಬತ್ತದು ಅಲ್ಲಿಗೆ ಮನ್ಪೊಡಿಗೆ ಎಂಚ ಇಡಲಿ ತೂಲೆ ಎಂಚ ಮನ್ಪಂದ ಕೈಗಳು ಮೆಲ್ಲ
నీకు యాన్ మీషో ఉడదైతుంది నీకు లింక్ పోడితే లింక్ కమెంట్ ಮಾಡ್ಲವ ಆತ ಅಮ್ಮಗುಂಡ ಹೌದಾ ಆತ ಮಗಂದು ಒಂದು ದಾತೆ ಬಲ್ಲೆ ನಾನು ಒಂದು ದಾತೆ ಒಂದು ದಾತ ಬಲ್ಲೆ ಚಪ್ಪಿ ಉಂಟು ಲಚ್ಚುನ ಕೋಡೆ ಬಸ್ಸ ಬತ್ತಿದ್ದು ಅದೇ ನಾನು ಏಪ ವ್ಲಾಗ್ ಮಂತಂದಿಲ್ಲ ಗೊತ್ತುಂಡೆ ಏನ ಫೇಸ್ಬುಕ್ ತೋರಿಸಿದೆ ಅಲರ್ಜಿ ಅದು ಫುಲ್ ದಾತಂಡು ಅಲ್ಲಡೆ ಬೇರೆ ಆಯ್ತು ನೀರುಣ್ಣದ ಈಗ ಕೊಟ್ಟು ಜೋರು ಬರ್ಷ ಅದಿಡಿಲು ಅದೇ ಮಗ ಬೊಚ್ಚಿ ಮಗ ಅಂಗಿ ಚಂಡಿ ಆಪುಂಡು ತುಕ ಬುಡುಗೆ ನನಗೊಬ್ಬು ತುಕ ಭಾರಿ ಜೋರ ಆತಲ್ಲ ಅಲ್ಲಿ ಓ ಲಚ್ಚು ಹಾಯ್ ಕಂದಮ್ಮ ದಿ ಜೋಜಾ ಯಾನ್ ಪೊಪ್ಪನ್ ಚಂದ ಅನ್ ಪೊಪ್ಪನ್ ಬಾಯ್ ಅಮ್ಮನಿತ್ರ ಬಲ್ಲಿ ಲಚ್ಚು ಅಲ್ಲ ಇಟ್ಟೇ ಇಲ್ಲ ಆ ಕ್ವಶನ್ ಬಂದಾರಲ್ಲ ನಾನು ಗೊಬ್ಬುನಿ ಆತ ಮಗ ಚಾಮಿ ಜೋಜ ಮಂಪಲೆ ಚಾಮಿ ಜೋಜ ಅಂತಾರೇನಿ ಚಾಮಿ ಜೋಜ ಸಿಟಿ ಬಲಿ మత్స్యనండకి ఇంటారు జోకులు హెయిర్ ఆయిల్ పాడుంది పండ్లు అచ్చుగా ఏమి పాడుంది ఎల్లి బాలే రీచ్ అయ్యే పాడుంది అలాగే అలా కొంచెం తోపుది ఇంత మగ రోజులేగే ఇంత తోపుది అలా ఏదో చైకలు ఉంది మగ ఖుషి సచిన్ మామూలే మగ సచిన్ మామ చంజు వచ్చి కంద హాయ్ లచ్చు దాత మంపు నీరు బలేడే కైతోటి బలే బప్పు జారా ಬಪ್ಪು ಜರ್ ಲಚ್ಚು ದಾಯಿಗ ಕಂದಮ್ಮ ದಾಯ ಬಪ್ಪುಜಿ ಹಾಂ ಅಲ್ಲಿ ದೊಡ್ಡನೈತಾರೆ ಬಲ್ಸಲ್ ತಾತ ಕೂಕಲು ಏ ಖುಷಿಯೇ ಓಡೆ ಅಂಚಿ ಓಡೆ ಇಂಚಿ Terus yang pidar dah ke nanti ke barrier tu pun. Ini tu log dulu jual pun ada full. Entah kan damma? Beda. Very good. Ata mampunu. Yan video anpuna kada ay balpunire. Ha? Balpundaye? Chapariyare. Alla ya video anpuna matra balpuni ammalu. ದೊಡ್ಡ ಒಲೆರು ಅಲ್ಲ ದೊಡ್ಡ ತುಲಗೆ ಪಾಪಯ್ಯ ದೊಡ್ಡ ಪೋಲೆ ದೊಡ್ಡ ದುಮಾನ್ ಪುಲೆ
ಪಾಪ ಮನ್ಪುಲಿ ದೊಡ್ಡಾಗ ಲಚ್ಚು ದೊಡ್ಡ ದೊಡ್ಡನ ಜಕ್ಕೇಲಿ ಕುಚ್ಚಿ ಬೋಲೆ ಎನ್ನ ದೊಡ್ಡ ಅಚ್ಚು ಎನ್ನ ದೊಡ್ಡ ಎನ್ನ ದೊಡ್ಡ ಎನ್ನ ದೊಡ್ಡ ಎನ್ನ ದೊಡ್ಡ ಆನು ಜಕ್ಕೆ ಅಮ್ಮ ಆನು ಜಕ್ಕ ಹಿಡ್ಕೊಳ್ವೆ ಯಾನು ಜಕ್ಕ ಹಿಡ್ಕೊಳ್ವೆ ಆನು ಆನು ಅಮ್ಮ ಆನುಕುಲ್ವೆ ಜಕ್ಕ ಹಿಡ್ಕೊಳ್ವೆ ಅಮ್ಮ ಆನು ಜಕ್ಕ ಹಿಡ್ಕೊಳ್ವೆ ಅಮ್ಮ ಜಕ್ಕ ಹಿಡ್ಕೊಳ್ವೆ ಕುಲ್ವೆ ಕುಲ್ಲೊಡಿಗೆ ಈರ್ಕುಲೇ ఎన్నదొద్ద ఇందలచ్చు ఎన్నదొద్ద ఎన్నదొద్ద ఎన్న పూ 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 ఎన్నదొద్ద ఎన్నత దొడ్డ ఎన్నదొద్ద ఎన్నదొద్ద ఆను దొడ్డ ఎన్నదొడ్డ ఎన్న ಇನ್ನನಾ ಮೂನೆ ಅಪ್ಪುದುಲೆ ಇದ ಲಚ್ಚು ಇರ್ನ ಕುರ್ಶಿ ಉಂಡು ಮಗ ಕುರ್ಶಿ ಉಂಡು ಇರ್ನ ಅಲೆ ಉಲು ಪತ್ತೊಂದು ಬಲೆಪ್ಪ ಕೂಚಿಲೇನೆ ಮೂಲು ಎದುರು ಹಾಲು ಒಂಜಿ ತಿಕ್ಕುಂಡು ಬಾಯ್ ಕಂದಮ್ಮ ತಾತ ಸದ್ಯಕ್ಕೆ ಆಫೀಸ್ಗೆ ಪಿತಾಡಿಯೇ ಮೊನ್ನೆ ಕಂಪ್ಲೀಟ್ ಕಮ್ಮಿ ಆತಂಡು ಅನ್ನೊಂಚೂರು ರೆಡ್ ಒಂಚೂರು ಕಮ್ಮಿ ಆರುಂಡು ಮುಲ್ಪ ಒಂಚೂರು ರೆಡ್ ಆದುಂಡು ಮೂಜಿ ದಿನ ಅಂಡಿ ನಿಕ್ ಸೊ ಕೋಡೆ ಮೂಜಿ ದಿನ ಅಂಡು ಮೂಜಿನ ಕಮ್ಮಿ ಆಪುಂಡು ಅಂತೇರು ಕಮ್ಮಿ ಆತಂಡು ಒಂಚೂರು ರೆಡ್ ಒಂಚೂರು ಕಮ್ಮಿ ಆಂಡ ಅಂಡು ಮುಖದ ಅಲರ್ಜಿ ಹಬ್ಬ ಮಸ್ತ್ ಜನಕ್ಕೆ ಏನಾರು ಕೆಲವು ಕಮೆಂಟ್ ಕೂಡ ಮಲ್ತಿದ್ದಾರೆ ದಾಯ್ತಾಯಿನ ಬಂದು ಅದೇ ಪಂಡತೇನೆ ಇಂದು ಬೊಕ್ಕ ಇದನ್ನೆಟ ಪಾತ್ರೆ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಾಡ್ತಂದಲ್ಲ ವ್ಲಾಗ್ನ ಸೊ ಕೋಡೆಗೆ 3 days ಅಂಡು ಮೂನೇದ ಒಂದು ಅದು ಸೊ ಕಮ್ಮಿ ಆಯ್ತು ಕಂಪ್ಲೀಟ್ ಕಮ್ಮಿ ಆಯ್ತು ನಾನು ಒಂಚೂರು ರೆಡ್ ಒಂಚೂರು ಪೋಂಡ ಕರೆಕ್ಟ್ ಆಗ್ತದೆ ಅರ್ಧ ಪತ್ತನೇ ಕಲ್ಪದ ಇಲ್ಲಿ ಒಲ್ಪದ ಆಯ್ತದಾನೆ ಪಲ್ಪದ ಮೂನೆಡು ಕಲೆ ಉಡ್ನ ಸೊ ಐಕ್ಲ ಅರೆ ಮರ್ದು ಕೊಡ್ಬೇಕು ಅಂತೇರು ತೂಕ ದಾದ ಆಪನ್ ಬಂದು ಸದ್ಯಗೂ ಅಕ್ಲೆ ಕೊಡ್ತೇವೆ ಸನ್ಸ್ಕ್ರೀನ್ ಮಾಯ್ಶ್ಚರೈಸರ್ ಪೂರ ಕೊಡ್ತೇವೆ ನೀನೇ ಯೂಸ್ ಮಾಡ್ಪ್ಲೆ ಬಂತೇವೆ ಬೆಟರ್ ಉಂಡವ ಫೇಸ್ಲ ಬ್ರೈಟ್ ಆಂಡ್ ಬೊಕ್ಕ ಒಂಥರ ಸ್ಮೂತ್ ಅವನುಂಡು ಫೇಸ್ ಸನ್ಸ್ಕ್ರೀನ್ ಪಾರ್ದು ಅಯ್ಯ ಮಂತ್ಲಿ ಪಾಡ್ನ ಸಲ ಒಂದು ಐಕೆ 523 ಉಂಡು ಮಾರಿ ಈ ತಿಳಿ ಸನ್ಸ್ಕ್ರೀನ್ಗೆ ತೋಜ ಬೇನ ನೆಕ್ಸ್ಟ್ ವ್ಲಾಗ್ ಮಿನಿ ಸೊ ಸದ್ಯಕ್ಕೆ ಆಫೀಸಿಗೆ ಬಿದ್ದಾಡ್ನು ಇನ್ನಿತ ವ್ಲಾಗ್ನಿಂದ ಏನು ಮಂತಂದ್ರೆ ನಾನು ಅದಕ್ಕೆ ಬುಕ್ಕ ಮಿನಿ ಮಂತ್ ನಾವು ನೆಕ್ಸ್ಟ್ ಡೇ ವ್ಲಾಗ್ ಪಾಡ್ಬೇನೆ ಸೊ ಇಂಥ ವ್ಲಾಗ್ನಿಂದ ಏನು ಮಂತಂದ್ರೆ ಇಷ್ಟ ಆಗ್ತದೆ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡ್ಬಿಡ ನಾನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂಚಿದೆ ಫೇಸ್ಬುಕ್ ಕೂಡ ತೊಗೊಂಡಿತ್ತಲ್ಲ ಫಾಲೋ ಮಾಡ್ಬಿಡ ಮರಪಚ್ಚಿನ ಪನ್ನೋದು ಎಲ್ಲರೂ ವ್ಲಾಗ್ ತೆಗಿಕ ಟಾಟಾ ಬೈ ಟೇಕ್ ಕೇರ್